ನಮ್ಮ ಊರ್ದ ಸಾಧಕರನ್ನು ಪರಿಚಯ ಮಲ್ಪುನ ಇನ್ನಿತ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೂ ಕಾರ್ಯಕ್ರಮ ನಿರೂಪಣೆಡು ಮಾಮಲ್ಲ ಪುದರುದೆ ತೊಂದಿನಂಚಿನ ಅಂಚನೆ ಅರೆಗ್ ತುಳುನಾಡ ಸ್ವರ ತುಡರು ಪಂಪಿನ ಬಿರುದಾಂಕಿತರಾಯಿನ ಸಚೇಂದ್ರ ಅಂಬಾಗಿಲ್ ಮೇರು ಎಂಕಲ್ ನೊಟ್ಟುಡುಲ್ಲೆರು ಇನ್ನಿತ ಕಾರ್ಯಕ್ರಮಗೂ ಸಚೇಂದ್ರ ಅಂಬಾಗಿಲ್ ವೆಲ್ಕಮ್ ಟು ದ ಶೋ. ಥ್ಯಾಂಕ್ ಯು ಸರ್, ಇರು ವೃತ್ತಿಡು ಶಿಕ್ಷಕರಾದುಲ್ಲಾರು ಅಂಚನೆ ಪ್ರವೃತ್ತಿಡು ಇರು ಕಾರ್ಯಕ್ರಮ ನಿರೂಪಕರಾದುಲ್ಲಾರು. ಈ ಒಂಜಿ ಕಾರ್ಯಕ್ರಮ ನಿರೂಪಕರಾದ ಈ ಒಂಜಿ ಕ್ಷೇತ್ರ ಬರೊಡ್ಡ ದಾದಂಡಲ ಕಾರಣ ಉಂಡೆ ಸರ್? ಶಿಕ್ಷಕರಾವಡ್ ದುಂಬತ್ತ ಈ ಒಂಜಿ ದಾದ ಮನ್ಪ ನಿರೂಪಣೆ ಮನ್ಪುನಂಚಿ ಮರ್ಲು ಪನ್ನಗ ಎಂಚ ಮರ್ಲು ಬತ್ತನ ಪನ್ನಗ ಬೇತೆ ಬೇತೆ ಕಾರ್ಯಕ್ರಮ ತೂವನಗ ಒಂಜಾತ್ ನಿರೂಪಕರು ನಮ್ಮ ನಿರೂಪಣೆ ಮನ್ಪನಗ ಒಂಜಾತ್ ನಮ್ಮ ಏನ ಸಭಿಕರ್ದಾದ ಉಲ್ಲೇರು ಅಗ್ಗಲ್ ಒಂಜಿ ಆ ನಿರೂಪಣೆನು ಆತ ಒಂಜಿ ತನ್ನೊಳಡೆ ಖುಷಿ ಪಡೆಯನಗ ನ್ಯಾಲೋಡಿ ಸಭಿಕೆ ಆದ್ ಒಂಜಿ ಕಾರ್ಯಕ್ರಮ ಆಕೇರಿದ ಸಾಲುಡು ಕುದೊಂದಿತ್ತಿನಾಯೆ ಇಂಚಿನ ಪುರ ತೂವನಗ ನಮಲೊಂಜಿ ನಿರೂಪಣೆ ಮಂತನ ಇಂಚ ಮಲ್ತ ನಿರೂಪಣೆ ಕಲ್ಪೊಡು ಪನ್ಪುನಂಚಿನ ಮಾರ್ಲು ಸುರೂತ ದಿನಮಾನೋಡು ಏನಾಡು ಪನ್ನಗ ಅಗ್ಲು ಮಲ್ಪುನಂಚಿತ್ತಿನ ಲೆಕ್ಕನೆ ನಮಲೊಂಜಿ ಮಲ್ಪುನ ಪ್ರಯತ್ನ ಒಂಜಿ ದಾದೋ ಒಂಜಿ ಆ ಮರ್ಲಿಡ್ ಆ ದಿನ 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 ಅವನ್ ಬರ್ನಾಗ ಕಲ್ಪುನಂಚಿತ್ತಿನ ಒಂಜಿ ಒಂಜಿ ಬೇಲಿಗೆ ನಮ್ದು ತುಂಬೋಗ ಅವನ್ ಬತ್ತ. ವೆರಿ ಗುಡ್. ಅಲ್ತಿ ಏನಾಂಡು ನಮ್ಮ ಜೀವನೋಡು ಇಂಕ್ ಸುರೂತ ದಿನೊಟ್ಟು ನಮ್ಮ ನಮ್ಮ ಒಂಜಿ ಇಲ್ಲ ಅಲ್ಪನೆ ಒಂಜಿ ಒಂಜಿ ಕೂಟ ಇತ್ತನು ಆ ಕೂಟೋಡು ಈ ನಮ್ಮ ಹೊಸ ವರ್ಷದ ಆಚರಣೆ ಮನಿಗುಡ್ಲೇನೆ ಒಂಜಿ ಆತು ಗಮ್ಮತ್ತು ಗೊಬ್ಬುನು ಪತ್ತುನು ಸೊ ಅಲ್ಪ ಎಲ್ಲಿಯೋಡು ಮೈಕ್ ನಮ್ಮ ಕೈಗೆ ತಿಕ್ಕಿಂಡು ಪಾತೆರ್ರೆಗೆ ಶುರುವಾಯಿನ ಪಂಡ ಏಪಲಾತೆ ಒಂಜಿ ನಮ್ಮಡ ಉಲಾಯಿಡಿತ್ತಿನ ದಾದ ಪ್ರತಿಭೆ ಉಂಡು ಅತರ ನಮ್ಮಡ ಒಂಜಿ ದಾದ ಕಲ್ಪೋಡು ಪಂದಿಪ್ಪನಾಗ ಐಕೊಂಜಿ ವೇದಿಕೆ ಪನ್ಪುನ ತಿಕ್ಕೋಡು ಅವಕಾಶ ಪನ್ಪುನ ತಿಕ್ಕೋಡು ಸುರುಕಾದ ನಮ್ಮ ಏನ್ ಪತ್ತದು ಏನೇನೋ ಒಂಜಿ ಪ್ರಯತ್ನ ಮಲ್ಪೇರೆ ಶುರು ಬಂದ ಪ್ರಯತ್ನ ಮಲ್ಪನಾಗ ಬುಕ್ಕ ಒಂಜಿ ಎನ್ನ ಬದುಕಡ್ ಭಾರಿ ವಿಶೇಷವಾಯಿನ ಚಿತ್ತಿನೋ ಪನ್ನಗ ದೇವಸ್ಥಾನ ಒಂಜಿ ವೀರಾಂಜನೇಯ ಗುಡಿ ಆ ದೇವೇರ್ನ ಜಾಗೆಡ್ ಒಂಜಿ ಹನುಮ ಜಯಂತಿದ ಕಾರ್ಯಕ್ರಮ ಸುರೂತ ನಿರೂಪಣೆಯನ್ನ ಪಂಡ ಯಾನ್ ಒಂಜಿ ನಿರೂಪಕ್ಕೆ ಪನ್ಪುನಂಚಿತ್ತಿನವೇನ್ ತೋಷ್ಪವನಂಚಿತ್ತಿನ ಪಂಡದಂದಂಡ ಆ ಜಾಗೆಡ್ ಸುರೂತ ನಿರೂಪಣೆಗೆ ಬಹುಶಃ ಆ ವೇದಿಕೆ ತಿಕ್ಕೋಡು ಬಂದಾಣ ಮಸ್ತ್ ಬಂಗೆತ್ತನ್ ಪನ್ನಾಗ ನಮ್ಮ ನಿರೂಪಕ್ಕೆ ಬಂದ ಅಗಲೆ ಧೈರ್ಯ ಇಜ್ಜಿ ನಮ್ಮ ಮಲ್ತಿನ ಕಾರ್ಯಕ್ರಮ ಒಲ್ಲು ಹಾಳಾಪುಣ ಪನ್ಪುಣ ಅಗಲೆ ಪೋಡಿಗೆ ಎಪ್ಪುಂಡು ಈ ಪೋಡಿಗೆ ಧೈರ್ಯ ಇಜ್ಜಿ ಪನ್ಪುನ ಐತೆ ನಡುಟ್ಟು ಒಂಜಿ ಅವಕಾಶ ಅಂಡ್ ಆ ಅವಕಾಶ ಎಂಕ್ ಬಾರಿ ಮಲ್ಲ ಮುಟ್ಟು ಈ ನಿರೂಪಕ್ಕೆ ಪಂಡದೆ ಅನ್ಕೊಂಜಿ ತೋಷ್ಪವಂಡ್ರೆಗೆ ಅಲ್ಲಿ ಸುರೂತ ನಿರೂಪಣೆ ಮಂತೆ ಆಣಿದ ದಿನಕ್ಕೊಂಜಿ ಕಾರ್ಯಕ್ರಮ ಮುಗಿಂಡು ಮನದಾನಿ ಬತ್ತಿನಂಚಿತ್ತಿನ ಒಂಜಿ ಜನಕುಲು ಪನ್ಪುನಗ ಸೊ ಎಂಡಲ ಆ ಕ್ವಾಲಿಟಿ ಉಂಡು ಯಾ ಮಲ್ಪೊಲಿ ಪನ್ಪುನ ಒಂಜಿ ಧೈರ್ಯ ಹೆಂಗ್ ಬರ್ತದೆ ಧೈರ್ಯ ಎಲ್ಲ ಬರ್ತೇನೆ ಇರೇನೊಂಜಿ ಮಾತ ಜನಲ್ಲ ಗುರು ತೇರ್ಸ್ಲಕ್ಕ ಖಂಡಿತ ಬಕ ದಾದಾಂಡ್ ಪನ್ನ ಕಲ್ಪಡ್ದ ಬಕ್ಕ ನಿರೂಪಣೆದ ಜಾಗೆ ಮಲ್ತೊಂದು ಬಹುಶಃ ಸುರೂತ ಸರ್ತಿ ನಮಕ್ ಪ್ರೊಫೆಷನ್ ನಿರೂಪಕರಾದ ನಮ್ ಪಿದೇ ಬರಲ್ಲ ಸಾಧ್ಯ ಐತಿ ಒಂಜಾತ್ ಕಡೆಟ್ ನಮ್ಮ ನಿರೂಪಣೆ ಮಲ್ತುದಿಪ್ಪನಗಲ್ಲ ಬೇತಲ್ತ್ ಲೆತ್ ನಿರೂಪಣೆ ಕೊರಡು ಪಡದಂದಾಡ ನಮ್ಮ ಪಿದೈ ಬರೋಡು ಅಲ್ಪಡ್ದು ಪಿದೈ ಬರೋಡು ಅಂದಾಂಡ ಯಾನ್ ಸುರೂಟು ಯಾನ್ ಮದ ಪೆರಗಿಚ್ಚಿ ನಮ್ಮ ಸತೀಶ್ ಸರ್ ಅಂದುಲ್ಲೇರು ಸತೀಶ್ ನಮ್ಮ ನೇಜಾರ್ದ ನಿರೂಪಕರು ಬಹುಶಃ ಅವ್ರನ್ನ ಅದ್ಭುತ ಸ್ವರವು ಮದ ಪೇರಿಗೆ ಆ ಒಂದಿನ ಅಂಚಿತ್ತಿನ ಬಹುಶಃ ಉಡುಪಿ ಇದಾಗಲೆಗೆ ಸ್ವರ ಇನಿಕ್ಲ ಕೆಬಿಟ್ ಉಂಡು ಆ ನಿರೂಪಣೆದ ಸ್ವರ ಅಂಚಿತ್ತಿನ ಸ್ವರಡ್ ಅರ್ನೊಂಜಿ ಸಭಾ ಕಾರ್ಯಕ್ರಮ ನಿರೂಪಣೆ ಅಲ್ಲ ಒಂಜಿ ಸ್ಪೋರ್ಟ್ಸ್ ದ ಕಮೆಂಟ್ರಿ ಅಲ್ಲ ಬಾರಿ ವಿಶೇಷತೆ ಆ ಸ್ಪೋರ್ಟ್ಸ್ ದ ಕಮೆಂಟ್ರಿದ ಟಚ್ಚಿನ ಸಭಾ ಕಾರ್ಯಕ್ರಮ ಕೊರ್ನಂಚಿತ್ತಿನ ಧೀರೆ ಯಾರು ಆ ಐಟ್ ಸಭಾ ಕಾರ್ಯಕ್ರಮ ವಾ ರೀತಿ ಆಂಡು ಪನ್ನಗ ಪ್ರತಿ ಸಭಿಕಗ್ಲ ಅರ್ನ ನಿರೂಪಣೆ ಕೇನು ಪನ್ಪುನಂಚಿತ್ತಿನ ಐಟ್ಲ ಜವಣೆರೆಗೆ ಒಂಜಿ ಬಾರಿ ವಿಶೇಷತೆ ಆದ ಪೋಂಡು ಅರೇನು ತೂದು ನಮ್ಮ ಒಂಜಿ ಆ ಒಂಜಿ ನಿರೂಪಣೆಗೆ ಬರೋಡು ಇಂಚ ಮಲ್ಪೋಡು ಪನ್ಪುನಂಜಿ ಕನಗಟಿನಾಗಲ್ ಇನ್ಸ್ಪಿರೇಷನ್ ಒಂಜಿ ಕಾರ್ಯಕ್ರಮ ದಾದಾಂಡ ಬಂದಾಗ ಆರ್ ಮಲ್ಪುನ ಕಾರ್ಯಕ್ರಮ ಯಾನ್ ಇಂಚನೆ ಪೋದಿತ್ತೆ ಇಂಚನೆ ಪೋದಪ್ಪನಾಗೆ ಆನೆ ಏನಂಡ್ ಪಂಡಗ ಒಂಜಿ ಇಂಚನೆ ಪಾತೆರ ಕತೆ ಅದು ಒಂಜಿ ನೃತ್ಯ ಕಾರ್ಯಕ್ರಮ ಸಭಾ ಕಾರ್ಯಕ್ರಮ ಆರ್ ಮಲ್ತೇನೆ ನೃತ್ಯ ಕಾರ್ಯಕ್ರಮದ ನಿರೂಪಣೆ ಯಾನ್ ಮಲ್ತೆ ಸುರೂತ ಎನ್ನಾರ್ನ ಭೇಟಿದ ಸುರೂತ ಒಂಜಿಂದು ಅರೆಗ್ ಏನಾಂಡು ಪನ್ನಾಗ ಉಂಬೆ ಇಂಚೆಲ್ಲ ಮಲ್ಪೆ ಪಂದಾನಾಗ ಒಮ್ಮೆ ಮಲ್ಪೆ ಪನ್ಪುನ ಧೈರ್ಯ ಅರೇ ಬರ್ತೇನೆ ತಾನೇ ಗೊತ್ತುಜ್ಜಿ ಬಹುಶಃ ಅರ್ನ ಸಪೋರ್ಟ್ ಮಲ್ಲ ಬೇತೆ ಬೇತೆ ಅಲ್ಪ ಪಿದೈ ಯಾನ್ ಅಂಬಾಗಿಲ್ಲ ಊರು ಬಿಡ್ದು ಪಿದೈ ಬರೋಡಂದಾಂಡ ಅರ್ನನೆ ಮಸ್ತ್ ಸಪೋರ್ಟ್ ಇತ್ತೇನೆ ಮಸ್ತ್ ವೇದಿಕೆ ಹಿಂಗ್ ಕೊರಿಯರ್ ಅಲ್ಪ ಇಂಕು ಬುಕ್ಕಲ ಪ್ರೂವ್ ಅಂತಂದ್ರೆ ಗಾಂಡ್ ಪಂಡ ಇರೆಗೊಂಜಿ ಪಂಡ ಇತ್ತ ಕಾರ್ಯಕ್ರಮ ನಿರೂಪಣೆಗೆ ಒಂಜಿ ಲೆಕ್ಕೋಡು ತುವೆರೋಂಡ ಇರೆಗು ಗುರು ಲೆಕ್ಕನೆ ಆಂಡ ಖಂಡಿತ ಐತ ಜೊತೆ ಇಟ್ಟು ಏನಪ್ಪ ಅನ್ಕೊಂಡ್ ಮನ್ನಾಗ ಎರೆಗ್ಲ ಒಂಜತ್ತು ಒಂಜಿ ಮುಲ್ಲೆಡ್ ಪೆಟ್ಟು ಬೂರ್ ಅಂದೆಲ್ಲ ಅಕ್ಕುಜೆ ಪನ್ಪುನೆ ಖಂಡಿತವಾದ್ಲ ಒಂಜಿ ಬದುಕಡ್ ದಾದಾಂಡ ಪನ್ನಾಗ ಹೊರಕ್ ನಿರೂಪಣೆ ಮಲ್ಪೆ ಪನ್ಪುನ ಒಂಜಿ ಚುರಿತ್ತನಲ್ಲ ಒಂಜಿ ಕಾರ್ಯಕ್ರಮ ದುಮ್ಮನ ಎಂಕಲನೆ ಕಾರ್ಯಕ್ರಮ ಆಯೋಜನೆ ಮಂತಿನ ಒಂಜಿ ಕಾರ್ಯಕ್ರಮ ಬಹುಶಃ ಮದಪೆರೆ ಜಾಜನ ಕಾರ್ಯಕ್ರಮದ ದುಮ್ನಾನಿ
ಏನಾಂಡ್ ಬಂದಾಗ ಬೇತೆ ಬೇತೆ ಮಲ್ಲ ನಿರೂಪಕರು ಉಳ್ಳೇರು ನಮ್ಮ ದಯಾನಂದ ಕತ್ತಲ್ ಸರ್ ಉಳ್ಳೇರು ರಾಜೇಂದ್ರ ಪ್ರಸಾದ್ ಎಕ್ಕರ್ ಉಳ್ಳೇರು ಮನದಾನಿದ ನಿರೂಪಣೆಗಾಗ್ಲಿ ಬರೋದಿಲ್ಲ ಐತೊಟ್ಟಿ ಯಾನೋರಿ ಬಂಡ ಆ ಸಂಘದ ಎಂಕೊಂಜಿ ಮರ್ಲು ಯಾನೊಂಜಿ ಮಲ್ಪೋಡು ಅಗಲ ಎದುರಡಿ ಯಾನ್ಲೊಂಜಿ ಮಲ್ಪೋಡು ಒಂಜಿ ಉದ್ಘಾಟನೆ ಯಾನ ಸಂಘದಗಳಕ್ಕೆ ಉದ್ಘಾಟನೆ ಸಮಾರಂಭ ಒಂಜಿ ಯಾನ್ ಮಲ್ಪೆ ಬಕ್ಕ ಹಗ್ಲು ಮಲ್ಪೆ ಇರತ್ತ ಸೊ ಐಟಿ ಏನಾಡ್ ಬಂಡ ನಮ್ಮ ಒಂಜಿ ಒರಿ ನಮ್ಮ ಜೊತೆ ಇಟ್ಟಿತ್ನಾಯನೆ ಒಂಜೇ ಪಾತ್ರ ಬಂಡೆ ಮೋನಿಗೆ ಹಾಕುಲಕ ನಿಂಡ ಆಪುಂಡವು ಅಗ್ಲುಲ್ಲೇರು ಅಗ್ಲು ಮಲ್ಪಾಡ ಬಂಡು ನಿಂಡ ನಿಕ್ಕುಪುರ ಅಗ್ಲು ಅವಕಾಶ ಕೊರೆಯರು ಬಂಡೇರು ಸೊ ಎಂಕ್ ಆಣಿದ ದಿನ ಆ ರಾತ್ರೆಡ್ ಒಂದು ಪಾತ್ರೆರೋನಿ ಯಾನ್ ಒಂಜಿ ದದಾಂಡಲ ಮಲ್ಪೋಡು ಒಂದು ಗೆತ್ತು ನೋಡಿ ಯಾನು ಪಂಡದು ಒಂಜಿ ಹಟ್ಟಕ್ ಚದಿಕ್ ಬೂರೋಡು ಪಂಡದು ಯಾನ್ ಆಣಿದ ಮನದಾನಿ ಕಾಂಡೆ ಸುರೂಕಾದು ನಮ್ಮ ದಯಾನಂದ ಕತ್ತಲ್ ಸರ್ ಬತ್ತೇರು ರಾಜೇಂದ್ರ ಪ್ರಸಾದ್ ಎಕ್ಕರ್ ಬತ್ತೇರು ಅಗಳ ಸುರುಟು ಪಂಡೆ ಎಂಕು ಗೊತ್ತುಜಿ ನಿರೂಪಣೆ ಅಂಡೆ ಯಾನೊಂಜಿ ನಿರೂಪಣೆ ಮಲ್ಪೆ ಸುರುತ್ತ ನಿಗಲ ಅವಕಾಶ ಒಟ್ಟಿಗೆಲ್ಲ ಆಶೀರ್ವಾದ ಬೋಡು ನಿರೂಪಣೆ ಮಲ್ಪೆ ಅನ್ಸುರುತ್ತ ಪಂಡದು ಆಣಿದ ಕಾರ್ಯಕ್ರಮ ನಿರೂಪಣೆ ದಿನ ಹಿಡಿತ ಕಾರ್ಯಕ್ರಮ ಉದ್ಘಾಟನೆ ಕಾರ್ಯಕ್ರಮ ನಿರೂಪಣೆ ಮಲ್ತೆ ಮಲ್ತದು ಅಲ್ತಾಯ್ ಬಕ್ಕ ಯಾನ್ ಮೈಕ್ ಬಿಡ್ದು ಸಹಜವಾದ ಪೋಡು ಪನ್ಪುನ ಎನ್ನ ನಿರ್ಧಾರ ಎತ್ತಂಡು ಅಂಡ್ ಅಗ್ಲಿ ಏನ ಮಲ್ತೇರಿಕೆ ಎನ್ನಕ ರಡ್ಡಿ ಜನಲ ಈ ಜೀರೆಂಕಲೊಟ್ಟು ಕುಂತೋಡು ಎನ್ನ ಸುರೂತ ಒಂಜಿ ಚಾಲೆಂಜ್ ನಿರೂಪಣೆಗಳ ಇರೆಗೊಂಜಿ ಮಾನದಿಗೆ ಸಿಕ್ಕರೆ ಕಾಡ್ ಅವಳು ಖಂಡಿತ ಅಂಚಿನ ದಿಗ್ಗಜರ್ನ ಎದುರುಡು ಉಂತದು ಕುಡೋರ ಇರೇನು ಉಂತವಡು ಬಲ್ಪಿನ ಇರೆಗೊಂಜಿ ಅವು ಮಾನದಿಗದ ಲೆಕ್ಕನೆ ಅಲ್ಲಿ ಉತಿಯ ನಿರೂಪಣೆ ಸಹಜವಾದಗಳ ಜೊತೆ ಇಟ್ಕೊಂಡು ಯಾನ್ ಹೊಸತ್ ನಿರೂಪಣೆಗದಲ್ಲ ಹೊಸ ಶಬ್ದ ಲೆಜ್ಜಿ ಏನೆಲ್ಲ ಗೊತ್ತುಜಿ ದಾಲ ಗೊತ್ತುಜಿ ಒಟ್ಟು ಅಂಬೆಕಾಲ್ ದೀಪನ ಏನ ಸೊ ಅಂಚ ಆ ನಿರೂಪಣೆ ಆಯ್ಬೇಟಿಗೆ ಲಾಸ್ಟ್ ಅಕೇರಿದ ಒಂಜಿ ಮುಗಿತಲದ ಲೇಸ್ ಪಂಡ ನಮ್ಮ ಸಮಾರೋಪ ಸಮಾರಂಭ ಈ ಸಮಾರಂಭ ಲೆತ್ತದಾಗಲಿ ಈರೆ ಮಲ್ಪಲೆ ಪಂಡದು ಕೊರಿಯರು ವಾ ಸೊ ಹಾಣಿದ ದಿನೊಟ್ಟು ಎಂಕ್ ಅದ ಬಿಟ್ಟಲ್ಲ ಗೊತ್ತುಚ್ಚ ಲಾಸ್ಟ್ ಅಕೇರಿಗೆ ಒಂಜಿ ನಮ್ಮ ದಯಾನಂದ್ ಕತ್ತಲ್ ಸರ್ ಒಂಜಿ ಪಾತೆರ ಬಂಡೇರು ದಾದ ಬಂದಾಗ ಇನೀತ ನಿರೂಪಣೆ ದಾದ ಮಲ್ದೇರ್ ಸತ್ಯೇಂದ್ರಂ ಬಾಗಿಲು ಅವ್ರನ್ನ ನಿರೂಪಣೆ ಬಾರಿ ವಿಶೇಷತೆ ಉಂಟು ಆರ್ಯನ್ನ ಶಿಷ್ಯ ಅದೇ ಅಂದೆ ತೊಂದೆ ಬಂಡು ಸುರುತ ಈ ಗುರುತ ಒಂಜಿ ಅರ್ನ ಆ ಪಾತೆರ ಎಂಕ್ ಬಾರಿ ಇನ್ಸ್ಪಿರೇಷನ್ ಆಂಡ್ ಅಲ್ಪಡ್ದು ಬೊಕ್ಕ ಒಂಜಿ ನಿರೂಪಣೆದ ಬದಕಿ ಈ ತುಳು ನಿರೂಪಣೆದ ಯಾನ್ ಕನ್ನಡ ಮಲ್ತೊಂದಿತ್ತಿನ ಅಡೆಗೆ ತುಳುತ ಒಂಜಿ ಕಲ್ಪೋಡು ಪನ್ನಾಗ ನಮ್ಮ ರಾಜೇಂದ್ರ ಪ್ರಸಾದ್ ಎಕ್ಕರ ಮದಪೆರ ಹೆಜ್ಜಿ ಆರು ಏನ ಪಂಡೇರ್ ಕಂಡೆ ಕೆಲವು ಪಾಯಿಂಟ್ಸ್ ಕೊರಂಬತ್ತೇರು ಈರು ಇಂಚ ಮಲ್ತಂಡ ಇಂಚ ಆಪುಂಡು ಪನ್ಪುನ ಕೆಲವು ಹಿಂಟ್ಸ್ ಇಲ್ಲ ಅವು ಪಂಡ ಅನುಭವದ ಪಾತ್ರ ಅನುಭವ ಅಂತ ನಮ್ಮ ಬರ್ಪುನಗಲೆ ಗಂಜಿ ಅನುಭವದ ಒಂಜಿ ದಾಲ ಎತ್ತಿನ ಹೊಣದನ್ನ ಪೊರ್ಲಿಗೆ ಅನುಭವದ ಪಾತ್ರ ಅಂಚ ಕೊರ್ನೈಟ್ ಆರು ಇಂಚ ಮಂತನ ಅಂಡ ಇಂಚ ಆಪುಂಡು ಪನ್ಪುನ ಕೊರ್ನೈಟ್ ಬಕ ನಿರೂಪಣೆ ಪಂಡ ಇಂಚ ಉಂದತ ಚೌಕಟ್ಟು ಇಂಚ ಪಂಡದ ಒಂದು ತೆರಿಯು ಒಂಜಿ ಬ್ಯಾಲೆ ಉಂಟು ಸೊ ನಮ್ಮ ಕತೆದ ಅದಕ್ಕೆ ಅನ್ನಗ ನಮ್ಮ ಒಂಜಿ ಪಾತೆರುವ ಸರಿ ಅವು ಆಡಿಯನ್ಸ್ ಗೆ ಎಂಚ ಪೋಪುಂಡು ಅಗ್ಗಲಿಗೆ ಎಂಚ ರೀಚ್ ಆರೋ ಸಾಧ್ಯ ಅಕಲ ಮನಸ್ಸಿನ ಎಂಚ ಅರ್ಥವಂತ ಸಾಧ್ಯ ಒಂದು ಪೂರ ಒಂಜಿ ರೀತಿದ ಕಲ್ಪನೆ ನಿರೂಪಣೆ ಆಪುಂಡಲ್ಲ ನಿರೂಪಣೆದ ವಿಷಯನೇ ಬೇತೇನೆ ಅವು ಚೌಕಟ್ಟೆ ಬೇತೆ ಸೊ ಅಂಚಾದ ಒಂಜಿ ನಿರೂಪಣೆ ತುಳುಕು ಬತ್ತಂದಾಂಡಲ ಬಹುಶಃ ಎಂಕ್ ಇನಿತ ದಿನ ಮನಗು ಎನ್ನ ನಾನಿ ಏರು ತುಚಿದು ಬಾತೇರೇನ ಸುರುತ ದಿನ ನಿನ್ನ ಕೈಟ್ ಆಪುಂಡ ಅಗ್ಲಿ ನಿ ಕೊರುವೆರ ಪಂಡದು ಬಹುಶಃ ಆ ಜನ ದೇವೆರ್ ಎಂಕ್ ಇನಿಕ್ಲ ಎದುರು ತಿಕ್ಕಿಂಡಲ್ಲ ಪಾತೆರ ಕತೆ ಇಜ್ಜಿ ಅಲ್ತ ದಡೆಗೆ ಅಂಡ ಎಂಕ ಎದುರು ತಿಕ್ಕಿ ಕೂಡ್ಲೆ ಎಂಕ್ ಎನ್ನು ಆ ಜನ ಅಂಚ ಪಾತೆರ್ದು ಜಿಡ ಇನಿಕ್ ಈ ಮಟ್ಟಿಗೆ ಸತ್ಯೇಂದ್ರಂ ಬಾಗಿಲು ಅರೇನಿ ಆಪಲ ನೆನಪು ದಿವಡೆ ದಯ ಪಂಡ ಆರು ಇರೇನೊಂಜಿ ಮೇನ್ ಅದು ಗುರುಕುಲೇತೆ ಪಡು ಆಡ ಇರೇನೊಂಜಿ ನಿರೂಪಣೆ ಕ್ಷೇತ್ರ ಗೊಂಜಿ ಚಾಲೆಂಜ್ ದೆತೊಂಡ್ರೆ ಕಾರಣ ಆ ಜನ ಬಂದ ಅಂಡಾಡೆಗೆ ಮುದಲಿಗೆ ತೂಪುಂಡನೆ ನಮಗ್ ಗೊತ್ತಾಗ್ತೀನಿ ಏತು ಬೆಚ್ಚ ಈನ ಕತೆ ಪದದ್ದು ಓಕೆ ಸರ್ ನನ್ನ ದುಂಬು ಬರ್ಪಿನ ಹೂವೆ ಕ್ಷೇತ್ರ ನಿರೂಪಣೆ ಕ್ಷೇತ್ರ ಪಡ ಅಥವಾ ಕಲಾಕ್ಷೇತ್ರ ಪಡ ಈ ಬರ್ಪಿನ ಈ ಹೊಸತ ಪೀಳಿಗೆಗೆ ಇನ್ನೊಂಜಿ ಪಾತೆರ ದಾದ ಪನ್ನೊಂದು ಪನ್ನೊಲ್ಯ ನಿರೂಪಣೆ ಕ್ಷೇತ್ರ ಕಲಾಕ್ಷೇತ್ರ ಒಬ್ಬೇ ಕ್ಷೇತ್ರ ಪೋಂಡಲ್ಲ ಐತನೆ ಒಂಜಿ ಗಂತು ಸುರುಕಾದ ನಮ್ಮ ಗಂತಿ ಎತ್ತುಂಡು ತೂವಂದ ನೀರು ಜತ್ತನ ನಮ್ಮ ಊರ್ಕೋನೆ ಖಂಡಿತವ ಈ ನೀರು ಜಪ್ಪೋಡು ದುಂಬು ಐತ ಗಂತಿ ಏತುಂಡು ಐಟ್ ನಮ್ಮ ಏತು ನೀಂದೊಲಿ ಏತು ಪೊರ್ತು ನೀಂದೊಲಿ ಪನ್ಪುನ ಒಂಜಿ ನಮಕ್ ಜ್ಞಾನ ಬೋಡು ಸೊ ನಮ್ಮನೆ ಸ್ವಂತಿಕೆ ಪನ್ಪುನ ಇತ್ತದು ಮಾತಕ್ಷೇತ್ರ ನಾಟಕ ಕಲಾವಿದ ಪೋಪೆ ಪಂಡಲ್ಲ ಎರೆನೋರಿ ಮಲ್ಲ ಕಲಾವಿದನ್ ನಮ್ಮ ಕಾಪಿ ಮಲ್ತೊಂಪೋಯಡ ಐಕ್ ಬೆಲೆ ಅವು ಹೆಚ್ಚು ದಿನ ಉಂತುರ್ಲ ಹೆಚ್ಚಿ ಸೊ ಆಯನ ಸ್ವಂತಿಕೆ ನಾಯ ಪತೊಂಪೋಯಡ ಖಂಡಿತವಾದ ಜನಕುಲು ಒತ್ತೊನ್ವೇರ್ ಸೊ ನಿರೂಪಣೆಗೆ ವಿಶೇಷವಾದ ಪನ್ಪುನಂದಾಂಡ ನಿರೂಪಣೆ ಓಲ್ಗೆ ಎಂದುಂಡು ಪನ್ನದಂದಾಂಡ ಒಂಜಿ ಸಭಾ ಕಾರ್ಯಕ್ರಮ ಇನ್ನಿತ ದಿನ ಮನೋಗ ಎಂಚಾತನ ಮಾಡ ಸಭಾ ಕಾರ್ಯಕ್ರಮ ಡ್ಯಾನ್ಸ್ ಪೂರ ಒಂದಿಪ್ಪುಂಡು ಪೂರಲ ಆಪುಂಡು ಸಭಾ ಕಾರ್ಯಕ್ರಮ ಜನಕುಲು ಅವರ ವನಸ್ ಇಲ್ಲ ಬೋದು ವನಸ್ ಮಲ್ತ ಬರ್ಕ ನಾಟಕ ಶುರು ಆಡುದು ಲಕ್ಕ ಹೋಪಿನ ಸಮಯ ಆ ಪೊರ್ತು ನಮ್ಮ ವಾ ರೀತಿ ಆ ಸಭಿಕರಿನ ಸಭಾ ಕಾರ್ಯಕ್ರಮ ಕುಲ್ಲವನ ಅವ್ನ ನಿರೂಪಕ ಎಡ್ಡೆ ನಿರೂಪಕೆ ಅಂಡ ಆಣಿದ ಆ ಸಭಾ ಕಾರ್ಯಕ್ರಮವನ್ನು ಅಗ್ಲಿ ಕುಲ್ದು ತೂವೋಡು
ಅಕೇರಿ ಮುಟ್ಟ ಒಂಜಿ ಜನಲ ಪಂದೆರೆ ಬಂದರೆ ನಿರೂಪಣೆ ಬಾಕಿದಗ್ಲು ಬತ್ತೆ ಎಡ್ಡಾಂಡ್ ಪನ್ಪುನ ಬಿಡ್ದಿಲ್ಲ ಬಜ್ಜಿ ಮುಖ್ಯವಾಯಿನ ಚಿತ್ತಿನ ದಾದಕ್ಕೆ ಅನ್ನಗ ಸಬ್ಬಿಕೇರು ಸಬ್ಬಿಕೇರು. ಏರ್ಲ ಲಕ್ಕಂದೆ ಕುಲ್ಲುದು ಕಾರ್ಯಕ್ರಮ ತುಯ್ಯರು ನಿರೂಪಣೆ ಅದಕ್ಕೆ ಸಾರ್ಥಕ ಮಾಡುದು ಸೊ ಅಂಚಾದೀಪನಾಗ ಬರ್ಪುನಗಲ್ ಅಧ್ಯಯನ ಬಹಳ ಮುಖ್ಯ ಬಾರಿ ಮುಖ್ಯ ಅನ್ನಗ ಮಸ್ತ್ ವಿಚಾರ ನಮ್ಮ ಸ್ವರ ಏತೆ ಎಪ್ಪಾಡು ಸ್ವರ ಡೆಲಿವರಿ ಶೈಲಿ ಎಂಚಿನ ಎಪ್ಪಾಡು ಅಂಡ್ ನಮಕ್ ಸ್ವರ ಬೊಕ ಪಾತೆರ ಕತೆ ಬರಡು ಪಂದಾಣ ನಮ್ಮ ತರದಿಂಜು ಪರಿಶ್ರಮ ಬೋರ್ಡ್ ಮಲ್ಪು ನಂಚಿತ್ತಿನ ಆಯ್ತ ಕೆಲವು ಚೌಕಟ್ಟದ ಅದು ನಾವೇನ್ ತೆರಿಯೋನು ಆ ತೆರಿಯೊಂದು ಬತ್ತಾರೆ ಒಣದಂದಾಣ 100% ನಿಗಲೆಗೆ ಒಂಜಿ ನೆಟ್ಲ ಮಲ್ಲ ಸಾಧನೆ ಮಲ್ಪರೆ ಸಾಧ್ಯ ಸರ್ ಬಕ್ಕೊಂಜಿ ಕುಡೊಂಜಿ ಈರು ನಿಜವತ್ತು ವೀರಣ್ಣ ಬಾರಿ ಬ್ಯುಸಿ ಇತ್ತಿನಾರು ಈ ನಿರೂಪಣೆ ಕ್ಷೇತ್ರ ಮಲ್ಪೊಡ್ಡಲ್ಲ ಆತು ಸುಲಭ ಇಜ್ಜವು ಖಂಡಿತ ಈರು ಎಂಚ ಒಂಜಿ ಟೈಮ್ ಮ್ಯಾನೇಜ್ಮೆಂಟ್ ಮಲ್ಪರೆ ಒಂದೇನ್ ರಡ್ಡೆನ್ ಪೂರ ಹೊಂದಾಣಿಕೆ ಮಲ್ಪರೆ ಎನ್ನ ಕತೆ ಏನಕ್ಕೆ ಎನ್ನಗ ಬುಲ್ಲು ಒಂಜಿ 5 ನಿಮಿಷದ ಪೊರ್ತು ತಿಕ್ಕಿಡು ಬಣ್ಣದಂದಾಡಲ್ಲ ಒಂಜಿ 5 ನಿಮಿಷ ಪೊರ್ತು ತಿಕ್ಕಿಡು ಬಣ್ಣದಾಡಲ್ಲ ದಾದ ನಮ ಕಲ್ಪೆರೆ ಸಾಧ್ಯ ಉಂಡು ಬಣ್ಣ ನಾಡೊಂದಿಪ್ಪ 5 ನಿಮಿಷ ತಿಕ್ಕಿಡು ಬಣ್ಣಲ್ಲ ದಾದ ಕಲ್ಪೆರೆ ಸಾಧ್ಯ ಉಂಡು ಯಾನ್ ಎಲ್ಲ ದಾದ ಮಲ್ಪೋಲಿ ದಾದ ಕೊನೋಲಿ ಒಂಜಿ ಕಾರ್ಯಕ್ರಮ ಉಂಡು ಬಣ್ಣದಂದ ದಾದ ಮಲ್ಪೋಲಿ ಅಲ್ಲಿ ವಿಶೇಷತೆ ಪನ್ಪುನವೇನು ಈ ನಾಡುನ ಬುದ್ಧಿ ಬೋಡ್ ನಮಕ್ ನಾಡು ಖಂಡಿತ ಎದಾಲ ನಾಡೊಂದಿಪ್ಪೋಡು ನಮ್ ಇತ್ತಿನವೇನೆ ಪತ್ತೊಂದು ಇತ್ತಿನೇನೆ ಎದ್ ದಿನ ಪತ್ತೊಂದು ಖಂಡಿತಲ್ಲ ಸಾಧ್ಯ ಆಯ್ತು ಅಂಚದೀಪನಾಗ ಒಲ್ಲು ಸಮಯ ತಿಕ್ಕೊಂಡು ಒಲ್ಪಲ ಆವಾಡು ಒಂಜಿ ಬಸ್ ಇಟ್ಟು ಪೋನಾಗ ಆವಾಡು ಅದ್ರ ಒಲ್ಪನ ಆವಾಡು ಸೊ ನಮ್ಮ ಏನ ಉಂಡು ಅವೇನು ಮಸ್ತ್ ರೀತಿಡ್ ಪೊಸತ್ತು ನಾಡು ಅಂಚಿತ್ತಿನ ಬೇಲೆ ಎನ್ನ ಒಂಜಿ ಮರಲ ಒಂಜಿ ಒಂಜಿ ರೀತಿ ಇದ ವಿಶೇಷತೆ ಅದು ದುಂಬುಕೊರ ಅಂಚದ್ ಬಿಸಿತ ಪನ್ಪುನ ಬೇಡ್ದಲ್ಲ ಬಿಸಿ ದಿವ ಮುನ್ ಬಿಸಿ ದಿವ ನೋಡು ಈ ಏಪ ನಮ್ಮ ಒಂಜಿ ಕ್ಷೇತ್ರ ಜಪ್ಪುವನ ಐಕ್ ನಮ್ಮ ನೂದೆಗ್ ಕೊರೊಂಡ್ರೆ ಆಪುಂಡ ತೂವ ನೋಡು ಮಾತೈಕ್ಲ ಕೈ ಪಾಡ್ನ ಬೇಡ್ದು ಒಂಜೈಕೆ ಕೈ ಪಾಡ್ದು ಐಟೆ ಗೆಂದು ನಂಚಿತ್ತಿನ ಜಾಗ ನಾಡೋಮು ನೆಡ್ ನೂದೆಗ್ ನಮ್ಮ ಸತ್ಯ ಮಾತಿರಲ್ಲ ಖಂಡಿತ ಒಂದು ಟಿವಿ ಕಾರ್ಯಕ್ರಮ ಉಂಡ್ಲೆ ಇತ್ತೇರು ನಿರೂಪಕರಾದ ಕೆಲಸ ಮಲ್ತಂದುಲ್ಲಾರ ಒಂದೇಟ್ಲ ಎಡ್ಡ ಪುಗರ್ತೆ ತೊಂದುಲ್ಲಾರ ಮುಂದಕ್ಕೆ ಎಂಚ ಬತ್ತಾರ ಬಂದು ಪನ್ನೋಲಿ ಖಂಡಿತ ಟಿವಿ ನಿರೂಪಣೆಗೆ ಬತ್ತಿನ ಚಿತ್ತಿನವು ಬಹುಶಃ ಯಾನು ಸುರೂತ ಸರ್ತಿಯವರ ಟಿವಿ ಇಂಟರ್ವ್ಯೂ ಪೋದಿತ್ತೆ ಬಹುಶಃ ಇಂಟರ್ವ್ಯೂ ಪೋಡ್ ಬಂದು ಪೋತಿನತ್ತ ಏರ ಒಂಜಿ ಪಂಡೇರು ಇನಿ ಪೋದು ಒಂಜಿ ಪಾತಿರ್ದ ಬಲೆ ಅಂದು ಒಂಜಿ ಚಾನಲ್ಗೆ ಬಂಡೇರು ಸೊ ಪಾತಿರ್ದ ಬತ್ತೆ ನಾನು ಕ್ಯಾಮರಾ ಎದುರು ಪಾತಿರ್ದ ಬಲೆ ಹೆಂಗ್ ಗೊತ್ತು ಜಾನಿ ಯಾನಲ್ಲಿ ಏರ ತಿಕ್ಕು ಏರ ಪಾತಿರ ಅಂದ್ ಎಂದಿತ್ತೆ ಅಂಡ್ ಆನಿ ಕ್ಯಾಮರಾದ ಎದುರು ಉಸುದು ಒಂಜಿ 4 ಡೈಲಾಗ್ ಪನ್ಲೆ ಅಂಚೆ ಮನ್ಲೆ ಅಂಡ್ ಯಾನ್ ಎನ್ನ ಶೈಲ್ಡ್ ಪಂಡೆ ಸುರುತ ಸರ್ತಿ ಯಾನು ಫೈಲ್ ಆದಿತ್ತೆ ಅಗ್ಲ ಬಗ್ಗೆ ನಾನು ಲೆಫ್ಟಿನ್ ಲೆಜಿ ದಾಳೆಜ್ಜಿ ಅಂಡ್ ವಿಶೇಷದ ಒಂಜಿ ಹಠ ಇತ್ತಂದ್ರೆ ಯಾನ್ ನನ್ನ ಕೇಂದ್ರ ಬೋಪುಜ್ಜಿ ಯಾನ್ ಎರಡಲ್ಕೆ ಏನು ಉಜ್ಜಿ ಮಾಡದನಾಗ ಅವೇ ಚಾನಲ್ ಒಂಜಿ ಸಮಯ ಈ ಕೊರೋನಾದ ಸಮಯ ಆದಿಪ್ಪುಂಡು ಅದಕ್ಕೊಂಜಿ ಪಿಲಿಕ್ ಪರ್ಮಿಷನ್ ತಿಕ್ಕುಜಿ ನಮಕ್ ಪಿಲಿಕ್ ನಮ್ಮ DC ನ ಮಲ್ತೇರು ಉಡುಪಿಡ್ ಪಿಲಿ ಅಷ್ಟಮಿದ ಸಮಯ ಪಿಲಿ ನಲಿಕೆಗ್ ಪರ್ಮಿಷನ್ ತಿಕ್ಕಂದಿನದಾಗ ಬುಕ್ಲೊಂಜಿ ಎಡ್ಡೆ ಚೌಕಟ್ಟು ಪಾಡೊಂಡೇರ್ ಈ ಟಿವಿದಾಗೆಲ್ ನಮ್ಮ ಟಿವಿಡ್ ಒಂಜಿ ಪಿಲಿ ನಲಿಕೆದ ದಾದ ಕೊರಂಡ ಆವು ಪನ್ಪುನ ಒಂಜಿ ಚೌಕಟ್ಟು ಐಕ್ ನಿರೂಪಕೇರ್ ಬೋರ್ಡ್ ಬಂದಾಗ ಒಂಜಿ ಜನ ಫೋನ್ ಮನ್ಪೇರೆ ಇಂಚ ಉಂಡು ಕಾರ್ಯಕ್ರಮ ಲೈವ್ ಕಾರ್ಯಕ್ರಮ ನಿರೂಪಣೆ ಮಲ್ಪ ಎಂಕಂತ ಒಂಜಿ ಮರಲುಂಡು ಓಲ ಬತ್ತನ ಮಾಡದಂಡ ಒಂಜಿ ಚಾಲೆಂಜ್ ತಮ್ಮನ ದಾಯ್ ನಮಡ ಆಪುಜಿ ಬಂತು ಕವನ್ಪುನ ಒಂಜಿ ಮರಲು ನಮಡ ಅಂಚ ದಾದ ಅಡಿಗೆ ಅನ್ನಗೆ ಆನೆ ಸುಟ್ ಪೋದಾನಗ ಎಂಕ್ ಅದ ಮುಟ್ಟ ದಾದನ್ ಗೊತ್ತು ಜಗ್ಲು ಹೊರ ಬಂಡೇರ್ ಲೈವ್ ಪ್ರೋಗ್ರಾಮ್ ಎಂಚ ಪೋಪುಂಡು ಅಂದ್ ಹೊರ ಇರ್ ಬತ್ತು ಕುಲ್ದು ತೂಲೆ ಬಂಡೇರ್ ಸೊ ಅಗಲ ರೂಮ್ ಕುದೊಂದು ಲೈವ್ ಪ್ರೋಗ್ರಾಮ್ ಬೇತೆ ಲೈವ್ ಪ್ರೋಗ್ರಾಮ್ ಪೋಪಿನ ತುಯ್ಯ ಸೊ ಆತೆ ಎಂಕ್ ಅನುಭವ ಬುಂಡಾಯ್ತ ಹಿಡಿದು ದಾಲ ಬೇತೆ ಅನುಭವ ಇಚ್ಚಾಂಡ್ ಆ ಅನುಭವದ ಇಪ್ಪಂದಿನ ಕೊಡ್ತುಗು ಆನಿ ನೇರವಾದ ಪೋದು ಕುಲ್ಲನಗ ಒಂಜಿ ಮೈಕ್ 2-3 ಕ್ಯಾಮರಾ ಐತೊಟ್ಟುಗು ನಮ್ಮ ಪೀಲಿತ ಬ್ಯಾಂಡ್ ಸೆಟ್ಟದಾಗ್ಲುಲ್ಲೇರೆ ಲೈವ್ ಒಂದು ಫೋನ್ ಇನ್ ಕಾರ್ಯಕ್ರಮ ಲೈವ್ ದ ಪ್ರೋಗ್ರಾಮ್ ಆ ಲೈವ್ ದ ಪ್ರೋಗ್ರಾಮ್ ಸುರೂಟ್ ಸರ್ತಿ ಮಾಂಟೇಜ್ ಅಂತ ಒಂಜಿ ರನ್ ಆಪು ಮಾಂಟೇಜ್ ರನ್ ಆದು ಒಂಜಿ ಕೌಂಟಿಂಗ್ ಸ್ಟಾರ್ಟ್ ಆಪು 8 7 9 ಆಂಡ್ ಕೌಂಟಿಂಗ್ ಆಂಡ್ ಇರ್ ಪಾತೆರ್ಲೆ ಬಂದಾಗ ಎಂಕೇನ ಮಾತಾಡೋದು ಎಲ್ಲ ಮಂಡೆ ಗೊತ್ತಾವಲ್ಲಿ ಫಸ್ಟ್ ದಿನ ಆ ಪೋಡಿಗೆ ನಡುಟ್ ಒಂಜಿ ಮಲ್ಪೋಡು ಪನ್ಪುನ ಹಠ ಆಣಿ ಪಾತೆರ್ರೆಗ್ ಶುರು ಮಂತ ಬಹುಶಃ ಒಂಜಿ ಗಂಟೆ ಮುಗಿಪೋಡು ಪನ್ಪುನ ಒಂಜಿ ಯೋಚನೆ ಇತ್ತು ಅರ್ನ ಏರ್ ನಮ್ಮ ಪ್ರೊಡಕ್ಷನ್ ಮಂತದೇರ್ ಬೊಕ ಡೈರೆಕ್ಷನ್ ಮಂತದೇರ ಪ್ರೋಗ್ರಾಮ್ ಒಂಜಿ ಗಂಟೆ ಮುಗಿಪೋಡು ಬಂದ್ ಯೋಚನೆ ಇತ್ತು ಒಂಜಿ ಗಂಟೆ ಮುಗಿಂಡಿ ಏನೋ ಒಂಜಿ ದಾದಾ ಮಲ್ತೆ ಆಂಡ್ ಒಂಜಿ ಗಂಟೆ ಆಯ್ಬಿಟ್ಟಿಗೆ ಆರ್ ಬತ್ತ ಪನ್ನ ಪಾತ್ರ ಪ್ರೋಗ್ರಾಮ್ ಎಡ್ಡೆ ಬಂದುಂಡು ನಮ್ಮದೇನು ಕಂಟಿನ್ಯೂ ಮಲ್ಪುಗ ಫಸ್ಟ್ ಅವು ಪ್ರೋಗ್ರಾಮ್ ಬರೋಬ್ಬರಿ 3 ಗಂಟೆ ಲೈವ್ ಟೆಲಿಕಾಸ್ಟ್ ಆಗ್ತಿದ ಒಂದು ಮುಕ್ತ ಚಾನಲ್ ನಮ್ಮ ಟೆಲಿಕಾಸ್ಟ್ ಆಯ್ನ ಸುರೂತ ಎನ್ನ ನಿರೂಪಣೆ ಅಲ್ಪಡ್ದ ಬೊಕ್ಕ ನಿರೂಪಣೆ ಒಂದು ದಾದಾನ ಮಲ್ಪೋಡು ಅನ್ನಾಗ ಒಂಜಿ ವಿಶೇಷತೆ ನಮನೇ ಯೋಚನೆ ಮಲ್ತದ ಪ್ಲಾನ್ ಮಲ್ತದ ಆ ಒಂದು ಮುಕ್ತ ಚಾನಲ್ ಆಂಡ್ ಅಲ್ತು ಬೊಕ್ಕ ಸಾಯಿಶ್ವರ್ ಚಾನಲ್ ಆಂಡ್ ಅಲ್ಪಡ್ದ ಬೊಕ್ಕ ಸಂಪರ್ಕ ಇತ್ತೆ ಸ್ಪಂದನ ಇಂಚಿತ್ತಿನ ಮಾದ ಒಂಜೊಂಜಿ ಚಾನಲ್ ನಮಕೊಂಜಿ ಅವಕಾಶ ತಿಕ್ಕಿನ ಅವಕಾಶ ಎಂಚ ಯೂಸ್ ಮನ್ಪೊಡಿ ಪನ್ಪುನವೇನು ದದೋಂಜಿ ಮಲ್ತೊಂದು ಪೋಯ ಇದೇ ಮುಟ್ಟ ಬತ್ತದ ಏತಿಯ ಐಟ್ ಸಕ್ಸಸ್ ಸಕ್ಸಸ್ ಪನ್ಪುನ ಹಿಡಿದು ಇನ್ನಿಕ್ಕೆ ಕಲ್ಪುನ ಮಸ್ತ್ ವಿಷಯ ಕಲ್ತೊಂದಿಲ್ಲ ನಲಕ್ಲೆ ಕಲ್ತೊಂದಿಲ್ಲ
ಈ ನಿರೂಪಣೆ ಮಲ್ಪನ ಈರೊಂಜಿ ಕಾರ್ಯಕ್ರಮ ನಿರೂಪಣೆ ಮಲ್ತೊಂದುಲ್ಲ ಹೂವಾಂಡಲ ವೇದಿಕೆ ಒಂಜಿ ನೆನಪು ಪೋವಂದಿನಂಚಿನ ಅಂದ್ರೆ ನೆನಪು ಮಾಜಂದಿನಂಚಿನ ಒಂಜಿ ಘಟನೆದಲ್ಲ ನಡೋತುಂಡೆ ಸರ್. ಮಸ್ತ್ ವೇದಿಕೆಲ ಉಂಡು ಎಂಕ ಪೂರ ವೇದಿಕೆಲ ಪೊಸತೆ ಆಂಡ ವಿಶೇಷವಾದ ಇರ್ ಪನ್ಲಕ್ಕನೆ ವೇದಿಕೆಡ್ ನಿರೂಪಣೆ ಪನ್ನಗ ಒಂಜಿ ಕಾರ್ಕಳ ಒಂಜಿ ಗಾಂಧಿ ಮೈದಾನ ಒಂಜಿ ಕಾರ್ಯಕ್ರಮ ಆಂಡ್ ಒಂಜಿ ಸಾಧಾರಣ ಒಂಜಿ 80,000 ಜನ ಇಪ್ಪೆರಾಣಿ ಆ ಕಾರ್ಯಕ್ರಮ ಹಾಂಡಿದ ನಿರೂಪಣೆ ಮದಪೆರ ಒಂದ ನಿರೂಪಣೆ ಎಲ್ಲ ಅಂದ್ ಐತ ಜೊತೆ ಮಾತ ವೇದಿಕೆಡ್ಲ ಹೊರ ಪೋನಗ ಕೆಲವು ಸರಿ ಈ ಎತ್ತೋ ಒಂಜಿ ಸಮಯದ ಪಿರಾವುಡು ಯಾನ್ ಆ ಒಂಜಿ ವೇದಿಕೆಡ್ ಅಪಂಡ ಆ ಒಂಜಿ ಅಂಚಿತ್ತಿನ ಕಾರ್ಯಕ್ರಮೋಡು ಒಂಜಿ ಸಭಿಕೆ ಆದಿಪ್ಪೆ ಆಂಡ ಆ ನಿರೂಪಣೆಗಂದು ಯಾನು ಮಿತ್ತರಿ ಕೂಡ್ಲೆ ಆ ವೇದಿಕೆ ಹೊರ ಪ್ರಶ್ನೆ ಬರ್ಪುನುಂಡು ಯಾನ್ ಇಡಮುಟ್ಟ ಬತ್ತೇನ ಯಾನಿತ ನಿರೂಪಣೆ ಮಲ್ತೇನೆ ಅವನ್ ಪ್ರಶ್ನೆ ಮಲ್ಪುಂಡು ಐತ ನಡುಟು ಒಂಜಿ ಮದಪೆರ ಒಂದಿನ ಇರ್ಕೆನ ಪ್ರಶ್ನೆ ಒಂಜಿ ವೇದಿಕೆ ಪಂದಾನಾಗ ಯಾನ್ ಅಕೇರಿದ ಪೊರ್ತು ಪೋಯಿನ ಜಿತ್ತಿನ ಬಾಂಬೆದವರು ಬೊಂಬೈದ ಊರುಡು ದಾಯಿಗೆ ಮದಪೆರ ಒಂದಂಚಿತ್ತಿನ ವೇದಿಕೆ ಅಂತ ಪನ್ಪೆ ಪನ್ನಾಗ ಬೊಂಬೈದ ನಮ್ಮ ತುಳುವೇರು ಬಾರಿ ವಿಶೇಷದ ವ್ಯಕ್ತಿಲ್ ದಾಯಿಗೆ ಪನ್ಪೆ ಅನ್ನಗ ಊರುಡು ಮಾತೆರೆಗ್ಲ ಎಡ್ಡೆ ಹಣ್ಣು ಪಂದನಗ ಕೆಲವೇರು ಪನ್ಪೇರು ಕೆಲವೇರು ಪನಂದೆ ಅಂಡ ಎಡ್ಡೆ ಹಣ್ಣು ಪನ್ಪುನ ಒತ್ತೊಂಬೇರು ಕೆಲವರು ಒತ್ತೊಂಬುಜಾರು ಅಂಚನೆ ಅಂಡ ಅಂಚಂದ ಹಾಳಾದಿಪ್ಪುಜಿ ಹಾಳು ಬಲ್ಲ ಪನ್ಪುಜಾರು ಅಂಚ ಅಂಡ ಅಲ್ಲಿ ಒಂಜಿ ಕಾರ್ಯಕ್ರಮ ಆಯ್ಕೂಡ್ಲೆ ಆ ಅಲ್ತ ಸಭಿಕೇರು ಕೊರ್ನಂಚಿತ್ತಿನ ಮೋಕೆ ಪ್ರೀತಿ ಒಬ್ಬ ಏಪುಗ್ಲ ಮದಪರ ಒಂದಿನ ಕಾರ್ಯಕ್ರಮ ಮುಗಿತದ ಬರ್ನಾಗ ಅಗಲ್ ಒಂಜಿ ಆತ್ ಮೋಕೆಡ್ ಬಾರಿ ಶೋಕ್ ಕಾರ್ಯಕ್ರಮದ ಪ್ರತಿಯೊಂಜೇನು ನಮಗೇನ ಪನ್ಪ ಫೀಡ್ಬ್ಯಾಕ್ ಪನೊಂಬ ನಮಕ್ ಫೀಡ್ಬ್ಯಾಕ್ ಎಂಚ ಬೈದಿನ ಪನ್ನಗಲ್ಲ ಕಾರ್ಯಕ್ರಮ ಎಡ್ಡಾಂಡ್ ಶೋಕಾಂಡ್ ಪಂಡದ ಆತ್ ಡಿಟೈಲ್ಡ್ ಆದ ಒಂಜಿ ಆಗಲ್ಲ ಒಂಜಿ ಪಾತೆರ ಬರ್ನಾಗ ನಮ್ಮ ಖಂಡಿತವಾದ್ಲು ಉಡಲ್ ಉರ್ಕಾರದ ಬರ್ಪುಂಡು ಅಂಚಿತ್ತಿನ ಒಂಜಿ ಬಾಂಬೆದ ಊರದ ಒಂಜಿ ವೇದಿಕೆ ಇಂಕ್ ಮದಪೆರೆ ಆವಂದಿನ ವೇದಿಕೆ ಅಂಚಿತ್ತಿನ ಮಸ್ತ್ ವೇದಿಕೆಲ್ಲ ಪಂಡ್ರೆ ಓಣ ಮಸ್ತ್ ಹಾಪುಂಡು ಸೊ ನಮ್ಮ ಬಾರಿ ಇತಿ ಮಿತಿದ ಒಂಜಿ ಪೊರ್ತುದ ನಮಲ್ಲ ಅಂಚ ಸರ್ ಇನ್ನು ಈತೊಂಜಿ ಬಿಸಿ ಶೆಡ್ಯೂಲ್ಡ್ ಎಂಕಲ್ನ ಒಂಜಿ ಕಾರ್ಯಕ್ರಮ ಬರ್ತದ ಬಾರಿ ಅಡ್ಡೆ ಇರ್ನ ಅನುಭವ ಪಾತ್ರ ಪಂಡರ್ ಸರ್ ಇದೇ ಮಸ್ತ್ ಎಂಕಲ ಚಾನಲ್ದ ಪರವಾದ ಉಪಕಾರ ಸಂದ ಒಂದು ಥ್ಯಾಂಕ್ ಯು ಅದೊಂದು ಪನ್ನಗ ಇಂದು ಬಿರುವ ಬ್ರದರ್ಸ್ ಪನ್ಪುನಂಚಿತ್ತಿನ ಚಾನಲ್ ಒಂದು ಹೊಸ ಚಾನಲ್ ತಯಾರಾತಂಡು ಬಹುಶಃ ನಮ್ಮನ ಜೊತೆ ಇಟ್ಟಿನಾಗಲೇ ಪೂರ ಪೊಸತೆ ಈ ಫೀಲ್ಡ್ಗೆ ಪೊಸತೆ ಪನೋಲಿ ಆಂಡ ಅಗ್ಲ ಪೊಸತು ದಾದ ಮಂತೊಂದುಲ್ಲಾರು ಅವು ಬರಿಯಾತ್ ಗೇಲದ ಕೊಡಿ ಎತ್ತಾಡು ಮಾತೆರ್ನ ಉಡಲ ಮುಟ್ಟಾಡು ಮಾತೆರ್ನ ಮನಕು ಎತ್ತಾಡು ಪನ್ಪುನಂಚಿತ್ತಿನ ಪುರ್ಲುದ ಹಾರೈಕೆ ನಾನು ಮಂತೊಂದುಲ್ಲ ಖಂಡಿತವಾದ್ಲ ಮಾತ ವೀಕ್ಷಕ ಬಂದುಲ್ಲ ನಿಗಲ್ ತೂವೋಡು ಕೆಲಗೊಂಜಾತಿ ಬೆರಿಸಕಾಯ ಕೊರೋಡು ಕೆಲಗೊಂಜಾತಿ ಬೆರಿಬಲ ಕೊರೋಡು ಮಾತ ನಾಲ್ವರ ಮೇಲೆ ಪಟ್ಟಲೆ ಇಂಚಿತ್ತಿನ ಒಂಜಿ ವಿಶೇಷವಾಯಿನ ಇಂಚಿತ್ತಿನ ಒಂಜಿ ದಾದೋ ಒಂಜಿ ಕನ ಕಟ್ಟದು ಅಗಲೆ ಬಿರುವ ಬ್ರದರ್ಸ್ ಪನ್ಪುನ ಚಿತ್ತಿನ ಚಾನಲ್ನ ಪುಟ್ಟು ಬಾಡ್ದಾರೆ ಇಲ್ಲ ಎಡ್ಡೆಪ್ಪು ಆವಾಡು ಪಣದ ಬೈಕೊಂದು ಅಂಚನೆ ಸುರೂತ ಒಂಜಿ ಎಗ್ಗೆಡಿ ಎನ್ನ ಲೆತ್ತದು ಎನ್ನನು ಒಂಜಾತ ಪಾತೆರೆ ಕತೆಗೆ ಮಂತ್ರಿನಿಗಲೆ ಮಾತೆರೆಗಲೆ ಇಡೀ ತಂಡದಗಳಿಗೆ ಎನ್ನ ಪರವಾದ್ಲ ಸೊಲ್ಮೇನ ಸಂದಾಯ ಮಂತೊಂದಲ್ಲ ಸೊಲ್ಮೇಲು ಸರ್ ಸೊಲ್ಮೇಲು. ಪ್ರಿಯ ವೀಕ್ಷಕರೇ ಎಂಕಲ್ಲ ಈ ಒಂಜಿ ಕಾರ್ಯಕ್ರಮ ಇದ ಮಟ್ಟ ತೂದು ಎಂಕಲ್ಲ ಪ್ರೋತ್ಸಾಹ ಕೊರ್ನ ನಿಗಲೆ ಮಾತೆರೆಗ್ಲ ಉಡಲ್ ದಿಂಜಿ ಸೊಲ್ಮೇನ್ ತಂದ ಒಂದುಲ್ಲ ಅಂಚನೆ ನನ್ನ ದುಂಬುಗ್ಲ ಎಂಕಲ್ ಸಾಧನೆ ಮಲ್ದಿನ ಮಾತ ವ್ಯಕ್ತಿಗಳನ್ನು ಪರಿಚಯ ಮಲ್ಪೆರಂದ ನಿಗಲ ಮಾತೆರಲ್ ಸಹಾಯಕರ ಬಯಕೊಂದುಲ್ಲ. ಜೈ ತುಳುನಾಡ್, ಜೈ ಹಿಂದ್.